ದೇವಸ್ಥಾನ ಕೈತಲ್ದ ಕಿನ್ನಿಲಚ್ಚಿಲ್ ಇಲ್ಲಲ್ದ 24 ವರ್ಷ ಪ್ರಾಯದ ಕುಮಾರಿ ಶ್ವೇತಾ ಜುಲೈ 27 ತೋಜಂದೆ ಆತೇರು. ಈ ಬಗೆಟ್ ಬಜಪೆ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೇರು. ಏರೆಗಾಂಡಲ ಶ್ವೇತಾನ ಬಗೆಟ್ ಗೊತ್ತಾಂಡ ಬಜಪೆ ಪೊಲೀಸರಿಗೆ ತಿರಿಪಾಯ್ರೆ ಸ್ಟೇಷನ್ ಅಧಿಕಾರಿ ಕೇನುಂದೇರು. ಕಟೀಲ್ದ ಕುಮಾರಿ ಶ್ವೇತಾ 24 ವರ್ಷ ಪ್ರಾಯದಾರ ತೋಜಂದೆ ಆಯ್ನ ಬಗೆಟ್ ಬಜಪೆ ಪೊಲೀಸ್ ಸ್ಟೇಷನ್ಗೆ ಅರೆನಾಪೆ ಹರಿಣಾಕ್ಷಿ ದೂರು ಕೊಡ್ತೇರು. ಜುಲೈ 25 ಹರಿಣಾಕ್ಷಿ ಕಟೀಲ್ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರಗೂ ಮರ್ದಕ್ಬೋದು ಅರೆನ್ ಕಟೀಲ್ ದೇವಸ್ಥಾನ ಕೈತಾಲ್ದ ನಡುಗೋಡು ಗ್ರಾಮ ಉಲ್ಲಂಜ ಮಾರ್ಗ ಕಿನ್ನಿಲ್ಚಲ್ ಇಲ್ಲಡೆ ಮಧ್ಯಾಹ್ನ ಬನ್ನಗ ಮಗಲ್ ತೋಜಂದೆ ಆತೇರು. ಜುಲೈ 29 ಈ ಬಗೆಟ್ ದೂರು ಕೊಡ್ತೇರು. ಐನಡಿ ಎತ್ತರ ಕಪ್ಪು ತರೆಕುಜಲ್ ಎಣ್ಣೆ ಕಪ್ಪು ಬಣ್ಣ ಕೋಲು ಮೊನೆ ಉಪ್ಪುನ 10ನೇ ಕ್ಲಾಸ್ ಕಲ್ತಿನ ಕುಮಾರಿ ಶ್ವೇತಾಗ ಕನ್ನಡ ತುಳು ಭಾಷೆ ಬರ್ಕೊಂಡು ಬೊಲ್ದು ಬನಿಯನ್ ಕಪ್ಪು ಪ್ಯಾಂಟ್ ಪಾಡ್ದು ಕಪ್ಪು ಬಣ್ಣದ ಪ್ಲಾಸ್ಟಿಕ್ ಚೀರವಡು ಕೊಂಟು ಕೊನತೇರು. ಏರೆಗಾಂಡಲ ಶ್ವೇತಾನ ಬಗೆಟ್ ಗುರ್ತಾಡ್ತ ತಿಕ್ಕಂಡ ಬಜಪೆ ಪೊಲೀಸರಿಗೆ ತಿರುಪಾವುಡೊಂದು ಪೊಲೀಸ್ ಸ್ಟೇಷನ್ ಅಧಿಕಾರಿ ಪ್ರಕಟಣೆ ಕೇನೊಂದೇರು.